ನಮಸ್ಕಾರ ಕರೋಳಿ ಕಿಚನ್ ಅಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಗಂಟೆ ಹತ್ರ ಎತ್ಕೊತಂడి ಪದ್ರಾಡು ಬತ್ತಿ ಬದಲಾವ್ ಬರ್ತದೆ. ಆ್ಯಕ್ಚುಲಿ ಅನ್ನ ರೀಲ್ಸ್ ಗೆದ್ದು ಬಿದ್ದಾಡ್ಲಿ ಮಾತೆರೆಗ್ಲ ಡೌಟ್ ಇತ್ತು ಈರು ನಿಜ ಬುಲಿ ಪೋರ ಅತ್ತು ಕಣ್ಣಿಗೆ ಮಿನಿ ನೀರುಳ್ಳಿ ಮಿನಿ ಮುಟ್ಟದು ಮಾಡುವರ ನಿಜ್ಜಿ ಒಂಜಿ ಬನ್ಪಿಗೆ ಒಂಜಿ ರೀಲ್ಸ್ ಒಂಜಿ ಎಫರ್ಟ್ ಪಾಡೋಡು ಪಂಡು ಸತ್ಯ ಅವು ರೀಲ್ಸ್ ಮಲ್ತೆ ಹಾಕ್ಲಿಕ್ಕೆ ಗೊತ್ತು. ಡ್ಯಾನ್ಸ್ ಮಲ್ಪುನಾಂಡಲ್ಲ ಈಸಿ, ಬಟ್ ಈ ಒಂಜಿ ಆ್ಯಕ್ಟಿಂಗ್ ಮಲ್ಪುನೋಡತ್ತೆ ಮಸ್ತ್ ಕಷ್ಟ, ಮಸ್ತ್ ಪಂಡ ಮಸ್ತ್ ಕಷ್ಟ. ಸೊ ಯಾನ್ ನಿಜವಾದ ಪನ್ನೋಡಂಡ ಯಾನ್ ಏನ ಪಂಡ ಗೊತ್ತುಂಡೆ ಆ್ಯಕ್ಚುಲಿ ಯಾನ್ ನೀರು ಪಾಡ್ನಾವೆ ಕಣ್ಣಿಗೆ ದಯಪಂಡ. ಬಟ್ ನೀರು ಪಾಡನಿಲ್ಲ ಅದೇ ಎಮೋಷ್ನಲ್ ಬೋಡು ನೆಟ್ ಕ್ಯಾರೆಕ್ಟರ್ಡ್ ಅಪ್ಪಂಡ ಮಾತ್ರ ಅವು ರೀಲ್ಸ್ ಎಡ್ಡೆ ಹಾಪಿನಿ ಈಚಿಂದ ಆಪುಜಿ ಇತ್ತೆ ಮಾತೆರ್ಲ ಯಾನ್ಲ ರೀಲ್ಸ್ ಮಲ್ಪಂದು ಕಣ್ಣಿಗೆ ನೀರು ಪಾಡ್ದು ಆ್ಯಕ್ಟಿಂಗ್ ಮಲ್ತಂಡ ಅವು ಫೇಕ್ ಹಾಪುನು. ಬಟ್ ಅವೊಂಜಿ ಭಾವನೆ ಉಂಡತೆ ಅವು ಮೋನೆ ಎಡ್ದು ತೋಜಿ ಪಂಡ ಮಾತ್ರ ಐಕೊಂಜಿ ರೀಲ್ಸ್ದು ವಾಪಿನಿ. ಸೊ ಐಕೊಂಜಿ ಅರ್ಥ ಬರ್ಪಿನಿ. ಓಕೆ, ನಾನು ರೀಲ್ಸ್ ಮಲ್ತಾಂಡು ನಾನು ಅಪ್ಲೋಡ್ ಮಲ್ಪೆ. ಸೊ ಅವು ಏನೋ ಗೊತ್ತುಂಡೆ ಹೊರವರ ಯಾನ್ ಯೂಟ್ಯೂಬ್ ಪಾಡಂಡ ರೀಲ್ಸ್ ಕಾಪಿರೈಟ್ ಬಿಟ್ಟು ಅಂಚೆ ಇನ್ಸ್ಟಾಗ್ರಾಮ್ಡ್ ಅಪ್ಲೋಡ್ ಮಲ್ಪೆ. ಇನ್ಸ್ಟಾಗ್ರಾಮ್ಡ್ ಆಯ್ತಾ ಯೂಟ್ಯೂಬ್ ಮಿನಿ ಗೆತ್ತಿರಲ್ಲ ಯಾನು ಯೂಟ್ಯೂಬ್ ಅಪ್ಲೋಡ್ ಮಲ್ಪೆ. ಸೊ ರಡ್ಡೆಟ್ಲ ಯಾನ್ ಪಾಡ್ವೆ ರಡ್ಡೆಟ್ಲ ತೂಲೆ ನಿಕುಲು ಏನನ್ನು ಫಾಲೋ ಮಲ್ಪುಲೆ ಇನ್ಸ್ಟಾಗ್ರಾಮ್ ಇಡ್ಲ ಇತ್ತೆ 14,000 ಸಬ್ಸ್ಕ್ರೈಬರ್ ಇತ್ತಿದ್ಲ. ಇನ್ಸ್ಟಾಗ್ರಾಮ್ ಎಂಕ ಐನುದೇ ಫಾಲೋವರ್ಸ್ ಇಲ್ಲೇರು. ಪ್ಲೀಸ್ ಮಾತೆರ್ಲಬೋದು ಇನ್ಸ್ಟಾಗ್ರಾಮ್ ನಾನು ಫಾಲೋ ಮಲ್ಪಲೆ. ಓಕೆ ಹಿತೆ ಯಾನ್ ರಪ್ಪ ಒಂಜಿ ಡ್ರೆಸ್ ಚೇಂಜ್ ಮಲ್ತು ತಿಕ್ವೆ. ಓಕೆ ನನ್ನ ಡ್ರೆಸ್ ಪೂರ ಚೇಂಜ್ ಮಲ್ತಾಂಡೆ ನಾನೈತೆ ಯಾನ್ ದೂರ ಬಿದಾಡೋದಿಲ್ಲ ಪಂಡ ಯಾನ್ ದೂರ ಬಿದಾಡ್ದೆ ಪಂಡ ಹೆಮ್ಮಕ್ಕನ ಅಂಗಡಿ ಕೋರಂಡು ಪಂಡ ಯಾನಿನಿ ಬರಿಯಲ್ಲದ ಸ್ಪೆಷಲ್ ಕಜಿಪ್ ಮಲ್ದೆ. ಸೊ 3-4 ದಿನ ಮಲ್ತಿತ್ತೆ ಅವು ಉಪ್ಪದ ಕಸ ಬಾಯಿರ್ ಜೀರೆ ಒಂದಿಜ್ಜಾಂಡು ಅದಕ್ಕೋಸ್ಕರ ಯಾನ್ ಅವು ಯಾನಿಕ್ಲೆಗ್ ಶೇರ್ ಮಲ್ದಿಜಿ. ಬಟ್ ಒಂದುಲೆ ಯಾನ್ ಶೇರ್ ಮಲ್ದಿಜಿ ಅರ್ಜೆಂಟ್ ಮಲ್ಪೊಡಾಂಡು. ಸೊ ಒಂಜ ಯಾನ್ ಮಲ್ದೆ ಅವು ಸ್ಪೆಷಲ್ ಪಂಡ ಬಲೆ ಬಲೆ ಪುಷ್ಪಾವೆ ಕಜಿಪ್ ಎಂಕಲ್ಲ ಉಪ್ಪಡ ಬಚ್ಚಿರ್ಲ ಖಾಲಿ ಉಪ್ಪಡ ಬಚ್ಚಿರು ಕಡ್ಲೆ ನಾಡಿಯೇ ಒಂಜಿ ಇಂದು ಕಡ್ಲೆ ಇತ್ತನು ಓಲ್ದು ಈತಂದು ಹೆಂಗೆ ಗೊತ್ತುಜಿ. ಸೊ ಇನಿ ಎಂಕ್ಲೆ ಕಜಿಪ್ ಉಪ್ಪಡ ಬಚ್ಚಿರು ಉಪ್ಪಡ ಬಚ್ಚಿರ್ಲ ಗಂಜಿಲ ಅಂಚ ಹೇಮಕ್ಕಗೊಂತೆ ಉಪ್ಪಡ ಬಚ್ಚಿರು ಪತ್ತಂ ಪೋಯ್ ಪಂದು ಯಾನ್ ಅವಳಿ ಒಣಸ್ ಮಲ್ಪೆ ದಯಪಂಡ ಇನಿ ಹಸ್ಬೆಂಡ್ ಬರ್ಪುಜೇರು ಎಂಗ್ಲ ರಿಕ್ಷಾ ಗ್ಯಾರೇಜ್ ಉಂಡು ಪಾಪ ರೈತ ಬೇಲೇಡು ಕಾರ್ಲ ಉಡ್ಲೇರು ಬೊಕ್ಕ ಮೂಲು ಬರ್ಪುಜೇರತೆ. ಸೊ ಯಾನ್ ಅಂಚದ ಹೇಮಕ್ಕನೊಟ್ಟಿಗೆ ಅರ್ನೊಟ್ಟಿಗೆ ಪೋದು ಒಣಸ್ ಮಲ್ಪೆ ಪಂದು ಅಂಚದ ಗಂಜಿ ಪತ್ತಂದುಲ್ಲೆ ಯಾರು ಒಣಸ್ಪುರ ಕನದೇರು. ಬಟ್ ಅರೆಗ್ ಉಪ್ಪಡ ಚಿರ್ದ ಕಜಿಪು ಮಸ್ತ್ ಇಷ್ಟ. ಅರೆಗೆ ಎತ್ತೇ ಲಾಯ್ಕದ ನಾನ್ ವೆಜ್ ಕಜಿಪ್ ಮಲ್ತು ಕೊರ್ಲೆ ಅರೆಗೆ ಇಷ್ಟ ಆಪುಜಿ. ಬಟ್ ವೆಜ್ ಎಂಚಿನಾನೇ ಮಲ್ತು ಕೊರ್ಲೆ ಅರೆ ಇಷ್ಟ ಮಲ್ತು ತಿನ್ಪೇರು. ಸೊ ಯಾನೇ ಫೋನ್ ಮಲ್ತೀನಿ ಯಾನು ಸ್ಪೆಷಲ್ ಕಜಿಪ್ ಮಲ್ತೊಂದುಲ್ಲೆ ಪಂಡು ಪತ್ತೊಂದು ಬಲ್ಲ ಪಂಡೇರು ಅಂಚದ ಯಾನ್ ಪಿದಾಡಿಯೆ. ಸೊ ಇಂತ ಬರ್ಸ ಬರೋದುಂಡು ಮನಸ್ಸಿಜ್ಜಿ ಪೋರೆ ಹಣ್ಣಲ್ಲ ಅರೆಗೆ ಏನು ಪಂದಾತಂಡು ಒಂಚದು ಪಂದ ಆಯ್ಜಿನಲ್ಲ ಮನದಾನಿ ಬ್ಲಾಗ್ ತೂಪೇರು ಹೆಂಗೆ ಫೋನ್ ಮಲ್ತು ನೆಪ್ಪೇರು ನೀ ಕೊಂಚ 19 ಆಯ್ಜ ಪಂಡು. ಸೊ ಒಂಚದು ಯಾನ್ ಪತ್ತೊಂದು ಪೋಂದುಲ್ಲೆ. ಸೊ ರಪ್ಪ ಗಂಜಿ ಮಾಡ್ಗ ಗಂಜಿಲ ಬೆಚ್ಚ ಉಂಡು ಗಂಜಿ ಪತ್ತೊಂದು ಪೋತ್ವೆ. ಬಟ್ ಆರು ಕನದೇರಿಗೆ ತೂಕ ಪತ್ತೊಂದು ಪೋಯಿ ಒಣಸ್ ಮಲ್ಪೇರ್ಲ ಜಾಸ್ತಿ ಪತ್ತೊಂದು ಪೋಯಿ ಫುಲ್ಲು ಒಂದು ನೀನು ಹೋಗ್ತಂಡಿ ಹವೆ ಗಂಜಿ ಹಿಡ್ದು ನುಪ್ಪೆ ಅಣ್ಣ ನಾನು ರಾತ್ರಿಗೆಲ್ಲ ಒಟ್ಟಿಗೆ ಮಲ್ತೀನಿ. ಬೆಚ್ಚ ಗಂಜಿಗೆ ಉಪ್ಪಡ ಹಚ್ಚಿರು ಶೋಕಪ್ಪ ರಾತ್ರಿಗೆ ಏನ ಹಸ್ಬೆಂಡ್ ಆತು ಇಷ್ಟ ಪೂಜಾರಿ ಈಗ ಉಪ್ಪಡ ಬಚ್ಚಿರು ದಯಪಂಡಾರೆಗೆ ಏನ ಗ್ಯಾಸ್ಟಿಕ್ ಏನ ಪನ್ಪೇರಪ್ಪ. ಸೊ ಇಂಟ್ಲೆ ಮೂಜನಾಗ ಬೈಯಾಗಿ ಅವು ಓಕೆ ಯಾವ ಇಂಟ್ಲೆ ಮೂಜನಾಗ ಗೀತ ಯಾವು ಈಗ ಕೊಂಚ ಮುಂಚೆ ಪಾಡ್ದು ಪತ್ತೊಂದು ಪೋಯಿ ಮಲ್ಲ ಟೆನ್ಷನ್ ಏನು ಗೊತ್ತುಂಡೆ ಕೊನೊಪ್ಪಿನನಿ ಮಲ್ಲ ಟೆನ್ಷನ್ ದಯಪಂಡ ಇಂಡ ಒಂಜಿ ತೊಟ್ಟೆ ಇಜ್ಜಿ ಕೊನೆಯರೆ ಕೊನೊಪ್ಪಿನನೇ ಬಂಗ ಮೂತಲೆ ಮುಂಚೆ ತೋಜೊಂದುಪ್ಪ ಇತ್ತೆ ತೊಟ್ಟೆ ನೋಡನೇ ಮಲ್ಲ ಬೇಲೆ ತೊಟ್ಟೆ ಪಂಡ ತೆಲ್ಪುದ ತೊಟ್ಟೆ ಗೊತ್ತಾಪ ಮಾದರಿಗಿಲ್ಲ ಪತ್ತೊಂಬೋಯಿನ ನೈಟ್ಲ ಸರಿ ಜಿಂಕನ ಮಾತೆರೆಲ್ಲ ಗೊತ್ತಾಪ ಪತ್ತೊಂಬೋಯಿನ. ಬಟ್ ದಪ್ಪ ತೊಟ್ಟೆ ಪತ್ತೊಂಬೋಡು ದಪ್ಪ ತೊಟ್ಟೆ ಒಂಜಿಲೆ ಇಜ್ಜಿ ಏನಾದ್ರು
ಹೇಮಕ್ಕ ಬಸ್ ಇಜ್ಜಿಂದ ಬೈದು ಇರು ಬಟ್ ಬರ್ಸತ್ತೆ ಪಾಪ ರೇಗ್ಲ ಸ್ಕೂಟಿ ಬರೋಡು ರೈನ್ಕೋಟ್ ಬಾಡೋಡು ಒಬ್ಬರ ಕಿರಿಕಿರಿ ಅಂಚ ತೊಟ್ಟೆ ನಾಡುಗರ ಪರಪರಪ್ಪ ಅಂತಿದಡಿಯೇ ಕಡೆಕ್ಲ ತೊಟ್ಟೆ ನಾಡ್ದು ಒಂಜಿ ತಿಕ್ಕಂಡು ಒಂಜಿ ಏನ ಒಂದಿತ್ತು ಡ್ರೆಸ್ ಐನ್ ಎತ್ತದು ಮತ್ತೊಂಡೆ ಸೊ ಪೋಯಿ ಹೇಮಕ್ಕಗೊಂದು ಸರ್ಪ್ರೈಸ್ ಹತ್ತು ಅವರಿಗೆ ಏನು ಪಂತೆ ಆಲ್ರೆಡಿ ಇರಗೆ ಇಷ್ಟದ ಕಜ್ಜಿಪ್ ಮಲ್ಪೆ ಪಂಡು ಅಂಜದು ಪೋಯಿ ತೂಕ ಮುಲ್ಪ ತುಲೆ ಹೆಂಗಲ್ಲ ರೋಡು ಉಡ್ದು ಗುಂಡಿಡ್ದು ಜಾಸ್ತಿ ನೀರು ಬರೋದು ಅವಟ್ಟು ಖಂಡಿತ ಜೋಕ್ಲಿ ಗೊಬ್ಬೋಲಿ ಅಂಚ ನೀರು ಬರೋದುಂಡು ನೀರು ಹಿಂಚಿ ಸೈಡ್ ಗುಡ್ಡೆಗೆ ಜತ್ತೊಂದು ಹೋಗುಂಡು ಸ್ವಲ್ಪ ಕಂಡಾಗ ಸೇರ್ನು ಕಂಡ ಮಲ್ಲ ಸಮುದ್ರದಲ್ಲ ಕಾಪುಣ ಐತೆ ನನ್ನ ಹಸ್ಬೆಂಡಿಗೆ ಮಸ್ತ್ ಬಂಗ ಇನ್ನು ಮುಲ್ಪ ತಿರ್ತ ಗಾಡಿ ಕನಪನ್ ಪಂಡ ಏರ್ಲ ಕಂಡಣಿಕೆ ನುಜ್ಜೇರು ಆಂಡ ಹೆಂಕ್ಲಿಗೆ ದಾದ ಅನ್ಪುನ ಅನಿವಾರ್ಯ ಕನ್ನವಡೆ ಆಪುನ್ ತಿರ್ತು ಮುಟ್ಟ ಓಕೆ ಒಯ್ ಹೇಮಕ್ಕ ನಡೆ ಹೋಗೋದು ಬುಕ್ಕ ತಿಕ್ಕುವ ಯಾನು ಸುಮಾರು ಸಮಯ ಅಂಡಿ ಹೇಮಕ್ಕ ವ್ಲಾಗಿಗೆ ಬರಂದೆ ಒಯ್ ಫೈನಲಿ ಹೇಮಕ್ಕನ ಅಂಗಡಿ ಬತ್ತೇನೆ ಬಿಸಿಲೇರು ಕಸ್ಟಮರ್ ಹಾಯ್ ಬತ್ತಲ ಗಲಿಕೆಟ್ಟಂಡು ಅಂಚಾದ ಕಸ್ಟಮರ್ ಜೊತೊಂದು ಇತ್ತ ಓಕೆ ಸೊ ಕಸ್ಟಮರ್ ಪೂರ ಪುವಾಡು ಬುಕ್ಕ ಪತ್ತೇರ್ಗ ಹೇಮಕ್ಕಡ ಓಕೆ ಹೇಮಕ್ಕ ತಮಿಳ್ನಾಡು ಫ್ರೆಂಚ್ ಎತ್ತನು ಫುಲ್ ದೊಂಬ ಒಕ್ಕ ಸಮಾಚಾರ ಬ್ರ ಬಿಸಿಯಾ ಅತ್ತು ಒಂದು ದಾದ ಪೆರಂಗಾಯಿ ವೈದುಂಡು ಫ್ರೂಟ್ಸ್ ಉಂಡು ಒಂಜಿ ದೆಪ್ಪುಲಿಯೋಡು ಅಂದ ಸತ್ಯ ಹೆಂಗು ಫೇರಂಗಾಯಿ ಇಷ್ಟ ಇರೇ ತಂದಿನಾ ಬೊಕ್ಕ ಆ ತಾರ ಇಲ್ಲ ಕೊನೊಬ್ಬುಜಾ ಏ ಮುಜ್ಜಿ ಎಟ್ಲುಂಡು ಮಾರೆ ಏನೆಟ್ಟು ಕಾಸು ಕೊಡ್ದು ಕನ್ನಿದ್ದೀನಿ ನಂದು ಒಂದು ಮಲ್ಲ ಉಂಡು ಮಾರೆ ಒಂದು ಕಾಸು ಕೊಡ್ದು ಕನ್ನದಿನ ಅಂದ ಇನಿ ವಾರ ಹೆಂಗೆ ಗೊತ್ತು ಟ್ಯೂಸ್ಡೇ ಓಕೆ ಬಕ್ಕದಾದ ಸಮಾಚಾರ ಪುರ ಭಾರಿ ಬಿಲ್ಲು ಬಿಸಿಲೇರು ಇವತ್ತಿಂದ ಲೇಟ್ ಎಲ್ಲ ರೀಲ್ಸ್ ದೀಜಾರ ಅಪ್ಲೋಡ್ ಮಲ್ತೊಂದುಲ್ಲೈತೆ ಅಂಚ ಲೇಟ್ ಬಿಸಿ ಎಲ್ಲ ವ್ಲಾಗ್ ಇತ್ತೆ ಅಪ್ರೂಪಡ್ ತೂಪಿನ ಮೇರು ಅದಾ ಸೂರ್ಯ ಸುಮಾರು ಸಮಯ ಹೋಗೇನಾ ಯಾನ್ ಪೊಕ್ಕಡೆ ಬಿಲ್ಡಪ್ ಕೊರ್ಪಿನ್ ತೂಪೇರ್ ಹೆಂಗ್ ತೂಪೆ ನನ್ನ ಇತ್ತ ಫ್ರೀ ಆಯ್ತು ತೂಪೆ ಹೊರ ನಿಂಚು ಬಿಸಿ ಇತ್ತು ಕಾಟನ್ ಪ್ಯಾಂಟ್ ಹೋಗಿ ಏನು ಕೊನೆ ಇನ್ನು ಮುಸುಂಟು ನಾ ಗೊತ್ತಾಗ್ಬಿಡು ಸುಳ್ಳೆ ಬರ್ತೀರಿ ಸುಳ್ಳು ಮಾತನಾಗೆ ಮುಂದೆ ತೂಪಿச்சு ಅವೇ ತೆಲಿಪುನಲ್ಲ ತೆಲಿಪುನು ಅದೇ ಯಾನಿರೆ ಗುಪ್ಪಡ ಚಿರ್ಕನದೆ ಎಂಕದಾದ ಸ್ಪೆಷಲ್ ಉಂಡು ನಿಕ್ಕಲ್ಲ ಪೆರಂಗಾಯಿ ಉಂಡು ಬೊಕ್ಕ ಅಂಚು ಪರ್ನುಂಡು ಉಪ್ಪಾಡುಂಡು ಉಪ್ಪಡೇರ್ನ ಅವಾನಿದತ ಅದು ಬೇಡ ಮತ್ತೆಂತ ಬೇಕು ನನಗೆ ಬೇರೆ ಬೇಕಲ್ಲ ಗೌರಿ ನೆನೆಸ್ತಿದ್ಯಾ ಗೌರಿ ಇದ್ರೆ ಒಳ್ಳೇದಿತ್ತಪ್ಪ ಹೋಗಿ ತಗೊಂಬ ನಿನಗೆ ನಾನು ಅಲ್ಲಿಂದ ತಗೊಂಡು ಬಂದೆ ನಿನ್ಗೆ ಇಲ್ಲಿಂದ ಇಲ್ಲಿಗೆ ಹೋಗ್ಲಿಕ್ಕೆ ಆಗುದಿಲ್ಲವಾ ಅವರಿಗೆ ನಾವು ಹೋಗೋದಿಲ್ಲ ಅಮ್ಮ ದೇವ ನೀವು ಬರ್ಲಿಕ್ಕೆ ಲೇಟ್ ಆಗಿದೆ ಅಂತ ಹೇಳಿದ್ರಿ ರೀಲ್ಸ್ ಮಾಡ್ಕೊಂಡಿದ್ದೆ ರೀಲ್ಸ್ ಏನು ಗೊತ್ತುಂಡ ಇನ್ನು ಅಕ್ಕನ ಕುಳ್ಳಿ ಸುವಿನ ಮಗನ ಅಲ್ಪನ್ ಪೊರ್ಲು ಏನಂಡ ಗೊತ್ತುಂಡ ಈ ಇಂಚ ಪನ್ನ ಉಂದು ಈ ಏನದು ಕೇನು ಅಂಚ ಇದಾಗಿ ಲೇಟ್ ಕೇನು
ಅಲ್ಪನ್ಪುರ ಪ್ರತಿ ಒಂಜಿ ಆಲೆ ಕೊಡ್ಪಂದ್ರೆ ನವಕ್ಕೆ ನೋಡವೆ ಎನ್ನ ಬಗ್ಗೆ ನಾಡಕೇನೆ ಕೇನೆ ಅಂತ ಎನ್ನ ಗಹಲ್ ಲಂಚೇನೆ ಎನ್ನ ಮಗೆ ಲಂಚೇನೆ ಈರ್ ಕೇಳೈನ್ ಬೊಕ್ಕೆ ನಾನು ಆನ್ಸರ್ ಕೊಡ್ಪಂದ ಅಂಚ ಲಂಚನೆ ಓಕೆ ನಮಸ್ ಮದಿಗಾನ ಎಷ್ಟು ಗಂಟೆ ಆಗಿದೆ ಕುಚಿದನ ತತಿಲಿ ಕುಚಿದನು ಅಲ್ಲ ನೀರು ಗುಚ್ಚಿದನು ಪೂರ ಗುಚ್ಚಿದನು ಇಲ್ಲಿ ಒಂಜಿ ಸಪ್ರೇಟ್ ಆತನು ಅವು ಬುರ್ಚಿ ಪಾಡ್ನ ಅವು ತೊಟ್ಟೆ ಆತ ಓಪನ್ ಮನ್ಪ್ಲೆಗೆ ಅಲ್ಲ ಪೂರ ಒಂದು ಆಜಿದನು ಬೆಚ್ಚ ಬೆಚ್ಚ ಮುಂಚೆ ಮುಂಚೆ ಯಾರು ತೋಜಡಂದೆ ಹೊಡ ಇದ್ದೀನಿ ಪಂಡ ಪಿದಾಡ್ದು ಪಿಲ್ಲಕ್ಕೆ ತೂಂಡ ಮುಂಚಿನ ಮನೆ ಅಂದು ಒಂಜಿ ಇಂದು ಕೊರ್ಲಿ ಪ್ಲೇಟ್ ಬಾಡ್ಗ ವಾಶ್ ಮಾಡಿ ನೋಡ್ಚಾ ಎಂಚ ಪಾಡ್ಲು ಚಮಚ ಉಂಡ ಅವ ಸಾರು ದಾಲ್ ಸಾರು ಚಮಚ ಉಂಡ దాదా కనపవను దాదా కనపవను ఎంకుంది సుక్క లెక్క అల్లేజ్ గంజి తెలియతుందాతి అదా కొంచెం కన్నా గుర్చి గుర్చి ఇంకొంచెం ఇష్ట నెట్టున్ బరా ಹೋಯ್ತಲ್ಲ ಇವು ನೆಂಚೂರು ಯಾವ ಉಪ್ಪಾಡು ಒಪ್ಪಂಡೈತಿ ಯಾವ ಚೆ ತುಪ್ಪ ಐತಿ ನೋಡಿ ಯಾವ ಅತಿ ಇರ್ಬೇಕು ಆತಿಂಚಿನ ಉಂಟು ನುಪ್ಪುಂಡು ತುಪ್ಪ ಐತಿ ನೋಡಿ ದೇ ತುಪ್ಪಗೆ ಗಂಜಿ ಇಜ್ಜಾತ ನೀರು ಬಿಡ್ಚ ಎಡ್ಡೆ ಬಿಚ್ಚಿ ನೀರು ಬಣ್ಣ ಅವು ಪಡ ವಾವ್ ಪಡ ಅವು ಕುಕ್ಕುದ ಬೋರ್ಡಿಂಗ್ ಏರ್ನ ಇಲ್ಲದನಾ ಉಪ್ಪಡು ಬಿಸಿ ಬಿಸಿ ಉಪ್ಪಡು ಬಿಸಿ ಬಿಸಿ ಉಪ್ಪಡು ಉಪ್ಪು ಬಿಸಿ ಬಿಸಿ ಸ್ಪೂನ್ ಉಂಟು ಸ್ಪೂನ್ ಇತ್ತು ನೀರು ಪನ್ನಾಗ ಪಂಡ್ರಾಯ್ಜ ಪಾಡ್ನಾಗ ಉಪ್ಪಡು ಉಪ್ಪಡು ಅಂಚನೆ ಶೇ ತೆಲಿಗೊಚ್ಚಿನ ನೀರು ಪಾಡು ನೀರು ಪಾಡು ಇಂಚಿನ ನೀರು ಪಾಡ್ದ ನರ ಕಟ್ಟನು ತೆಲಿ ಬಣ್ಣ ನೀರು ಅದು ಹೆಂಗಿಷ್ಟ ಅವು ತೆಲಿ ನೇರಣ್ಣ ಪಾಡೆ ತೊಟ್ಟೆದ ನೀರೊಂಜು ಪಾಡೆ ಖಾಲಿ ಬಡಣ್ಣ ಉಣ್ಣು ನಾನು ಅವು ತೆಲಿ ಲೆಕ್ಕನೇ ಉಂಟು ಮಿಕ್ಸ್ ಅಲ್ಲ ಬೆಚ್ಚ ಬೆಚ್ಚ ಉಂಟು ಉಬ್ಬಳಚ್ಚು ಟೇಸ್ಟ್ ಮಂಗ್ಲೆ ತಿಂದಾರ ಏಪ ಹೆಂಗ್ ಗೊತ್ತೇಜಿ ಓಪನ್ ಮಲ್ದಿ ಆಯ್ತು ಅದಾಗಡೆ ತಿಂದೆ ಎಡದನ ಇರೆಗೆ ಕಂದಿ ನಾನು ತಿನ್ನಿ ವೆಲ್ಕಮ್ ಮಧ್ಯಾಹ್ನ ಒಣಸಾದ ಒಂಚೂರು ಪೊರ್ತು ಪಾತಿರ್ನಗನೆ ಗಂಟೆ ಮೂಜರ ಸೊ ಸುಮಾರು ಪಾತಿರ ಇತ್ತನು ಬಟ್ ಟೈಮ್ ಆಗ್ತಂಡು ಅಂಚದ ಚಾ ಪಂಡೇರು ಚಾಕ್ ಅರ್ನ ಬಾವೇರ ತಿಂಡಿ ಕಂತು ಕೊದಿತ್ತೇರು ಸೊ ಅಂಚದ ಅವನ್ ತಿಂದು ಗಹನನ ಸ್ಕೂಲಲ್ಲಿ ಎತ್ತಂದು ಬರ್ರೆ ಪೋನಾಗ ಬರ್ಸನೆ ಕೀರಿ ಕಟ್ಟಿಲಕ್ಕ ಬರ್ಸ ಸೊ ಗಹನನ ಇಲ್ಲಾಗಲೇ ತಂದು ಬತ್ತೆ ಏಮಂಟಿ ಬರ್ತೀನಿ ನಾನೆಪ್ಪ ಹೇಮಂಟಿ ಬತ್ತೇರು ఏమంటి వత్తేరు మెల్లదీలంబే టీవీ ఎంచిన ఏమంటి వత్తేరు ಏನು ಉಪ್ಪಡ ಚಿರ್ಕೊಂಡ್ರತ್ತಿನ ಅಲ್ಲ ಎನ್ನ ಮಗೆ ಹಂಗಿಂದಲ್ಲ ಉಲ್ಪೋದು ನಾಚಿಗೆಡಲ್ಲ ಉಲ್ಪೋದು ಅಂತಿದ್ದೀನಿ ಹಂಗಿದ್ದು ಎತ್ತದಾಕದೆಯಲ್ಲ ತಿರ್ತಡು ಓಕೆ ಹೇಮಕ್ಕ ಗುಪ್ಪಡ ಚಿರ್ಗೋಡಿಗೆಲ್ಲ ತೊಟ್ಟೆ ರೆಡಿ ಮಾಡಿ ತಂದು ಬೈದೇವೆ ಬಂಗ ಮತ್ತೆ ಬಣ್ಣ ಓಕೆ ಉಪ್ಪಡ ಚಿರ್ಗೋಡ್ ಕಾರಿಗೆ ಒಂದು ಜೋರು ಚೂರು ಚೂರು
చిరు కోంటుడుండు బొగేతుండు ఫుల్ పాడిద్ది ఏంది పత్తల్ని దాన్ని కైటి చెప్పు బొగి పొడి చెప్పు అవి నీరు ఎల్లి కట్టు కట్టు మన పోలే అవి ಯಾವಡು ತುಳು ಈತು ಕೊರಿ ನಲ್ಲ ತುಳು ಈತು ಕೊರಿ ತುಳು ಈತು నల్లైతే బోడిగే నెట్టి ఏందుకని చెప్పు మూచి కజి పాపం నెట్టి ಒಳ ಸೇಫ್ಟಿ ತುಳು ಎಂದೊಂದು ತೊಟ್ಟ್ಯಾಂಡ್ ಒಂಜಿ ತೊಟ್ಟ್ಯಾಂಡ್ ಪಿರೊಂಜಿ ತೊಟ್ಟೆ ನನ್ನ ಗಾಡಿಗೂ ಕುಲ್ಲಾಗ ಪಿರೊಂಜಿ ತೊಟ್ಟೆ ಹಾಕು ನಾನು ಅಂಟಿ ಪಿದಡಿಯರು ಅಲ್ಲ ಬಾಯ್ ಬನ್ನಿ ಡಾಯ್ ಕಾಜಿಪ್ ಜಾಗಿ ಜಂಗ್ ಕಾಜಿಪ್ಪು ಊಪಡ ಚಿರದ ಕಾಜಿಪ್ಪು ಇರ ಟೇಸ್ಟ್ డిఫరెంట్ ఎంగ్ టేస్ట్ వచ్చి డిఫరెంట్ అవు మెల్లయి బాయ్